ಹಲೋ ಫ್ರೆಂಡ್ಸ್, ಇನ್ನು ಗೀತೆ ಕಿಚಂಡ್ ಬೊಂಡಸ್ ಚಿಲ್ಲಿ ಎಂಚ ಮನ್ಪುನ್ ತುಕ ಮುಲು 1 ಕಿಲೋ ಬೊಂಡಸ್ ತೆತ್ತೊಂದೆ ಆನೆ ಶೋಕು ಕ್ಲೀನ್ ಮಂತ್ ಮುಲು ರೆಡಿ ಮಂತುದಿ ಒಂದೆ ಬೊಕ್ಕ ಮುಲು ಒಂಜಿ 10 ಪದ್ರಾಡು ಕೆಂಪುದ ಮುಂಚಿನ ಅವಿನ ಬೆಚ್ಚ ನೀರು ಪಾಡ್ದು ಒಂಜಿ ಅರ್ಧ ಗಂಟೆ ದೀದಿತ್ತೆ ಅವು ಶೋಕು ಬೆಚ್ಚ ನೀರು ಬೊದುಲಿ ಬೊಕ್ಕ ಯಾನಿತ್ತಂದು ಎಲ್ಲೆ ಮಿಕ್ಸಿ ಜಾರ್ಡ್ ಪಾಡ್ದು ಕಡೆ ಒಂದುಲ್ಲೆ ಏರಂಡೆಲ್ಲ ಗೀತೆ ಕಿಚನ್ ಚಾನಲ್ ಹೊಸ ತೂಪುನಾಂಡೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಲ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತಂಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಈ ನಮ್ಮನೆ ನೈಸ್ ಅದು ಕಡೆದಾಯ್ಬೇಕ ನಮ್ಮ ದೆಕ್ಕದಿತ್ತಿನ ಬಂಡಾಸ್ ಫಿಶ್ಗೆ ಕೊಂಚ ಅರ್ಧ ಚಮಚದತ್ತು ಮಂಜೋಲ್ದ ಹೊಡಿ ಕೊಂಚ ಅರ್ಧ ಚಮಚದತ್ತು ಉಪ್ಪು ಒಕ್ಕನಿಕಲ ಕಾರ್ನ್ಫ್ಲೋರ್ ಇತ್ತಿನ ಒಂಜಿ 3 ಚಮಚದತ್ತು ಕಾರ್ನ್ಫ್ಲೋರ್ ಪಾಡೊಂದಿಲ್ಲ ನಮ್ಮಡ ಕಾರ್ನ್ಫ್ಲೋರ್ ಇಜ್ಜಿಂದ ಅರಿತ ಪೊಡಿ ಒಂಜಿ 3 ಚಮಚದತ್ತು ಪಾಡೊಂದುಲ್ಲೆ ಅರಿತ ಇಟ್ಟು ಪಾಡಿನ ಒಂಚೂರು ಕ್ರಿಸ್ಪಿ ಅದು ಬರ್ಪುಣು ಉಂದು ಈ ಅರಿತ ಇಟ್ಟು ಪಾಡಿಬೊಕ್ಕ ಐಕ್ ನಮ್ಮ ಎಕಡೆ ಕಡೆದಿತ್ತಿನ ಚಿಲ್ಲಿ ಪೇಸ್ಟ್ ಉಳ್ಳೈತೆ ಪಾಡೋ ನೋಡು ಐಕ್ ಏತು ಬೋಡು ತೂದು ಆತೇವೆ ಪಾಂಡೆ ಅವು ಹೆಚ್ಚೆತ್ತಿನ ಉಪ್ಪಡು ಬೊಕ್ಕ ಲಾಸ್ಟ್ಗೆ ಐಕ್ ಸೇರವನುಲ್ಲಿ ನಮ್ಮ ಇತ್ತೆ ಚಿಲ್ಲಿ ಪೇಸ್ಟ್ ಪಾಡಿ ಬೊಕ್ಕ ಶೋಕ್ ಮಂತ ಮಿಕ್ಸ್ ಮಂತ ಒಂಜಿ ಅರ್ಧ ಗಂಟೆ ದಿವೋಡು ದೇಪಂಡ ಬಂಡಸ್ ಶೋಕ್ ಮಸಾಲೋಡು ಮಿಕ್ಸ್ ಆವಡು ಇತ್ತೆ ಮೂಲೊಂಜಿ ಬನಲ್ ತೆತ್ತೊಂದ ಐಕೊಂಜಿ 2 ಚಮಚದತ್ತು ಎಣ್ಣೆ ಪಾಡೊಂದುಲ್ಲ 2-3 ಚಮಚದತ್ತು ಹೆಚ್ಚೆ ಎಣ್ಣೆದಲ್ಲ ಬುರ್ಚಿ ಐಟು ನಮ್ಮ ಮಸಾಲೋಡು ಮಿಕ್ಸ್ ಮಲ್ತಿನ ಬಂಡಾಸನ ಒಂಜಿ 10-15 ನಿಮಿಷ ಫ್ರೈ ಮಂತೊನೋಡು ಹೊರ ಬೇಯೋಡು ಒಂಜಿ 100-25% ಅಂಡಲ ಇಟ್ಟು ಎಣ್ಣೆಡು ಬೇಯರೆ ದಿವೊಂದುಲ್ಲೆ ಮುಚ್ಚಳ ಮುಚ್ಚಿದ ಒಂಜಿ 10-15 ನಿಮಿಷ ದೀಕಂದೇನು ಇದು ಒಂಜಿ 15 ನಿಮಿಷ ಆಯ್ಬೊಕ್ಕ ನಿಕ್ಲೆ ಮುಚ್ಚಲದಿತ್ತು ತೋಜ ಒಂದುಲ್ಲೆ ಬಂಡಸ್ ನೀರು ಬುಡ್ತುಂಡು ಶೋಕ್ ಮಂತದು ಹೊರ ಮಗತು ಪಾಡೋನ್ಗ ಮಗತದ ಒಂಜಿ 5 ನಿಮಿಷ ಕೂಡ ನೈಟ್ ಎಣ್ಣೆಡೆ ಬೇಯ್ಪಾಗ ಮಗತು ಪಾಡ್ದು ಬೊಕ್ಕ ಒಂಜಿ 5 ನಿಮಿಷ ಬೇಯ್ಬೊಕ್ಕ ಅವಿನೊಂಜಿ ಸಪ್ರೇಟ್ ಆದ ಒಂಜಿ ಪ್ಲೇಟ್ ಅನ್ನು ದೆತ್ತು ದೀಪೆ ನಿಕುಲು ವಿಡಿಯೋ ತೂವೊಂದುಲ್ಲ ಅವು ನೀರು ಬುಡ್ತುಂಡು ಇದು ಒಂಜಿ ಪ್ಲೇಟ್ ದೆತ್ತಿ ಒಂದುಲ್ಲೆ ಐದು ಬೊಕ್ಕ ಐಟು ಐಕೆ ಎಕ್ಸ್ಟ್ರಾ ಎಣ್ಣೆ ಸೇರೋನ ಬುಡ್ಚಿ ಐತೆ ಇತ್ತಿನ ಗ್ರೇವಿಗೆ ಒಂಜಿ 2 ಮಲ್ಲ ನೀರುಳ್ಳಿ ದೆತ್ತೊಂದೆ ಒಂಜಿ 4 ಕಾಯಿ ಮಿಂಚು ಪಾಡೊಂದೆ ನಿಕ್ಲೆ ಒಂಚೂರು ಖಾರ ಜಾಸ್ತಿ ಬೋಡೊಂದ ಜಾಸ್ತಿ ಒಂದು ಕಾಯಿ ಮಿಂಚಿನ ಪಾಡೊಂಡ್ಲೆ ನೀನು ಮಸಾಲೆ ಜೊತೆ ಒಂದು ಸರ್ತಿ ಶೋಕ್ ಮಂತ್ ಮಿಕ್ಸ್ ಮಂತೊಂದು ಎಕ್ಕಿತ್ತೆ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟನ್ನು ಒಂದು ಚಮಚದ ಪಾಡೊಂದುಲ್ಲೆ ದೇವಣ ನಮ್ಮ ಮೂಲು ಬಂಡಸ್ ಚಿಲ್ಲಿ ಮನ್ಪುನೆಟ್ ಹತ್ರ ಲೈಕ್ ಬೆಳ್ಳುಳ್ಳಿ ಶುಂಠಿ ಪೇಸ್ಟ್ ಪಾಡೋಡು ಹಾಕೊಂಡು ಅವೇನೋ ಒಂದು ಸರಿ ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊಂದ್ಗ ಇತ್ತೆ ನಮ್ಮ ಈ ಕಡೆದು ಒರಿದಿತ್ತಿನ ಚಿಲ್ಲಿ ಪೇಸ್ಟನ್ನು ಪೂರ ಪಾಡೋನ್ಗ ನೆಕ್ ಅತ್ತ ಅಂಗಡಿ ತಿಕ್ಕುನ ರೆಡಿಮೇಡ್ ಚಿಲ್ಲಿ ರೆಡ್ ಚಿಲ್ಲಿ ಪೇಸ್ಟನ್ನು ನಿಕ್ಲು ಪಾಡೋನೊಲಿ ಅವೆನ್ನು ಒಂಜಿ ಅರ್ಧ ಚಮಚದತ್ತೆ ಏನು ಪಾಡುವೆ ಏಪಲವು ಸುಕ್ಕ ಬಂಡಸ್ ತಿನ್ಪುನೇರ್ದು ಈ ನಮ್ಮನೆಲ್ಲವರ ಮಂತು ತೂಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಆದಷ್ಟು ಆಯ್ನಾತ್ ನಮ್ಮ ಚಾನಲ್ಗೆ ಸಪೋರ್ಟ್ ಮನ್ಪುಲೆ ಇತ್ತೆ ಒಂಜಿ ಚಮಚದತ್ತು ಸೋಯಾ ಸಾಸ್ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಚಮಚದತ್ತು ಚಿಲ್ಲಿ ಪೇಸ್ಟ್ ಎಲ್ಲ ಪಾಡಿಯೇನು ಕೊಂಚ ಅರ್ಧ ಚಮಚದತ್ತು ವಿನಿಗರ್ ದೇಪಂಡ ಮೂಲು ಪುಲಿಕ್ಕದಲ್ಲ ನಮ್ಮ ಟೊಮೆಟೊ ಸೇರದಜ ಐಕೋಸ್ಕರ ಒಂದು ಅರ್ಧ ಚಮಚದತ್ತು ವಿನಿಗರ್ ಇಜ್ಜಿಂದ ಲಿಂಬೆ ಪುಲಿಲ ಪಾಡೋನೊಲಿ ಇತ್ತೆ ಒಂಜಿ 2-3 ಚಮಚದತ್ತು ಟೊಮೆಟೊ ಸಾಸ್ ಪಾಡೊಂದು ಈ ಮಸಾಲೆ ಜೊತೆ ಶೋಕ್ ಮಂತ್ ಈ ನೀರುಳ್ಳಿನ ಮಿಕ್ಸ್ ಮಾಡ್ತೊನ್ಗ ಈ ಮಸಾಲದೊಟ್ಟಿಗೆ ನೀರುಳ್ಳಿ ಶೋಕು ಮಿಕ್ಸ್ ಆಯ್ಬೊಕ್ಕ ನಮ್ಮ ಅರ್ಧಂಬರ್ಧ ಬೇಯ್ಪದಿನ ಬಂಡಸನ್ನು ನೆಕ್ ಪಾಡೋಡು ಈ ಬಂಡಸನ್ನು ಪಾಡಿ ಬೊಕ್ಕ ಒಂಜಿ 10 ನಿಮಿಷ ಅಂಡಲ ಶೋಕು ನೀನು ಬೇಯ್ಪಾವಡು ಒಂದು ನೀರು ದೋಸೆದೊಟ್ಟಿಗೆ ಒನಸ್ದೊಟ್ಟಿಗೆ ಅಂತೂ ಮಸ್ತ್ ರುಚಿ ಆಪುಂಡು ನಿಕ್ಕುಲ ಒಂದು ಸರ್ತಿ ಮಂತ್ ಟ್ರೈ ಮಂತೂಲೆ ಇಂಚೆ ಬರ್ತದೆ ನಮ್ಮ ಕಮೆಂಟ್ ಸೆಕ್ಷನ್ ತಿಳ್ಪಲೆ ಇತ್ತೊಂಚೂರು ಉಪ್ಪು ಕಮ್ಮಿ ಆಗ್ತದೆ ನಾನು ಉಪ್ಪು ಸೇರ ಒಂದುಲ್ಲೆ ಒಂಚೂರು ಕೈ ಬುಡಂದೆ ಒಂದು 5-10 ನಿಮಿಷ ನೀನು ಶೋಕ್ ಮಂತ್ ಇಂಚೆ ಮಗತೊಂದು ಉಪ್ಪೊಡು ಈ ನೀರುಳ್ಳಿಲ ಬಂಡಸಲ ಒಂಜಿ ಸೋಕ್ ಅದು ಬೇಯೋಡ ಇಕ್ಕೋಸ್ಕರ ಈ ನಮ್ಮನೆ ತಿರ್ಕ ಒಂದುಲ್ಲೆ ಲಾಸ್ಟ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಂಡೆ ಅವು
ಈಸಿ ಅದು ಏರಂಡಲ ಬಂಡಸ್ ಚಿಲ್ಲಿ ಮಲ್ಪೊಲಿ. ఈ వీడియోను నిక్కులు తూయినేకి నిక్లేకి మస్తు ధన్యవాదాలు. ತುಯ್ಯರತ್ತೆ ಬಂಡಸ್ ಚಿಲ್ಲಿ ಎಂಚ ಮಲ್ತೆ ಅಂದು.